guys, welcome back to my YouTube channel Shravi Vlogs. In solar ಮಾತೆಲ್ಲ ರಾಮದಿಂದ್ರೆ ಮಸ್ತ್ ದಿನ ಬುಕ್ಕ ಬ್ಲಾಗ್ ಮಂತೊಂದುಲ್ಲೆ ದಾಯಪಂಡ ಇಂಕ ಎಕ್ಸಾಮ್ಸ್ ಪೂರ ಇತ್ತುಂಡು ಬೊಕ್ಕ ಟೈಮ್ ಲಾವೊಂದಿಜ್ಜೆ ಇಂಕ ಬ್ಲಾಗ್ ಮನ್ಪೆರೆ ದಾಯಪಂಡ ಕಾಲೇಜ್ ಇಟ್ಟು ಬಂದಾಗ ಲೇಟ್ ಆಗಿತ್ತು ಬೊಕ್ಕ ಹಾಸ್ಟೆಲ್ ಇಟ್ಟು ತೂರೆಲ್ಲ ಪೋಂದಿಜ್ಜಾನು ಅಂಚ ಮಸ್ತ್ ದಿನ ಬುಕ್ಕ ಇನ್ನಿ ಬ್ಲಾಗ್ ಮಂತೊಂದುಲ್ಲೆ ಇನಿ ನಾನು ಇಲ್ಲ ಪೋಂದಿನ ಹಾಸ್ಟೆಲ್ ದಾಯಪಂಡ ಇಂಕಲ್ಲ ಎಲ್ಲಡಿನಿ ಆಟಿಗೆ ಕುಲೆಕ್ಲೆಗ್ ಬಲಸುನ ಕಾರ್ಯಕ್ರಮ ಉಂಡು ಅಂಚ ಪೋಂದುಲ್ಲೆ ಇಲ್ಲಾಗ ಕ್ಲಾಸ್ ಉಂಡು ಕ್ಲಾಸ್ ಮುಗಿದು ಪೋಡಿ ಅನಿಲ್ಲಾಗ ಅಂಚ ಬಲೆ ದಾದಾಪುನ ತೂಕ ಇಲ್ಲ ಪ್ರತಿ ವರ್ಷ ಕುಲೆಕ್ಲೆಗ್ ಬಲಸು ನಾನು ಕಾಂಡೆ ಗುಡಿಗನ ಕೋಲ ಇರ್ತದೆ ಬಟ್ ಈ ವರ್ಷ ಇಜ್ಜಿ ಈ ಸಲ ಖಾಲಿ ಇದು ಮಾತ್ರ ಕುಲೆಕ್ಲೆಗ್ ಬಲಸುನ ಮಾತ್ರ ಅಂಚ ಏರ್ಪುರ ಬರ್ತೇನೆ ಗೊತ್ತಿಜ್ಜಿ ತೂಕ ಇಲ್ಲ ದಾದಾಪುರ ಹಾಪುನು ಬಲೆ ಪೋಯಿ ಇತ್ತೆ ಬತ್ತೆ ಯಾನು ಬಸ್ಸಿಗೆ ಜಕ್ಕಿನ ತೆತ್ತ ಅಂಚ ಹೋಗಿಲ್ಲ ಇಲ್ಲ ದಾದ ಮಂತಂದುಲ್ಲೇರು ಗೊತ್ತಿಜ್ಜಿ ಲೇಟ್ ಆಗಿ ಕೋರಿ ಕೊಯ್ಯರ ನಂಗೆ ಪೋಡಿತ್ತು ಮತ್ತೆ ಕೊಯ್ದು ಆತನ ಗೊತ್ತಿಜ್ಜಿ ಓಡ್ಬೋದು ಏರ್ಪುರ ಬೈತಿರಂದ ಗೊತ್ತಿಜ್ಜಿ 5 ಗಂಟೆಗೂ ಕೋರಿಗೆ ಏರ್ಪುರ ಬಂದಿತ್ತೇರು ಇತ್ತೆ 5 ಕಾಲ ಅಂದೆ ದಾದ ಮಂದಿರು ಗೊತ್ತಿಜ್ಜಿ ಬಲ ಬಂಡೇರು ಮತ್ತೆ ದಾದೆ ಕೆರ್ಪುನ್ ತಂದು ಇತ್ತು ಓಡ್ತೆ ಓದಿ ಬಲೆ ಹೋಯ್ ನಮ್ಮ ಇಲ್ಲಾಗ ದಾದ ಮಂತೊಂದುಲ್ಲೇರಿಂತಿಕ ದುಮ್ಮಪುರ ಮಸ್ತ್ ಜನ ಬರೋಂದಿತ್ತೇರು ಅಂದರೆ ಈ ಸರ್ತಿ ಏರೆಗ್ಲ ಇಂಚ ಮಸ್ತ್ ಜನಕ್ಕೆ ಪಂತ ಜನಮ್ಮ ಇಂಚ ಇಲ್ಲದ ಕೊಲೆ ಸೇರ್ದು ಮಂದ್ಕೊಳ್ಳುಂಟು ಏರ್ಪುರಲ್ಲೇರು ತೂಕ ಹೋಯ್ ಬಲೆ ಬತ್ತೆ ಆನಿಲ್ಲಾಗಿ ಆಟಿಡ್ ಸೈತನಕ್ಲೆಗ್ ದಾಯ ಬಲಸುವೆರು ಅಂದು ಎನ್ನ ಪಪ್ಪ ಎಕ್ಸ್ಪ್ಲೇನ್ ಮನ್ಪೇರು ಕೆಲವರೇ ಗೊತ್ತಿಪ್ಪು ಆಂಡಲ ಪನ್ಪೇರು ತೂಲೆ ಆಟಿಡ್ ಸೈತನಕ್ಲೆಗ್ ದಾಯ ಬಲಸುವೆರು ನಮ್ಮ ತುಳುನಾಡಿಗೆ ಕೊಂಚ ನಂಬಿಕೆ ಉಂಟು ಅಂಚಿನವನ್ನ ಆಟಿ ಕಟ್ಟಿಂಗ್ದು ಸ್ವರ್ಗದ ಬಾಗಿಲು ಪುಣೆಯನ್ನು ಆ ಪುಡ್ತುಡು ನಮ್ಮ ಚೈತನ್ಯಗಳು ಕೂಡ ಭೂಲೋಕವು ಬರೋದಿಲ್ಲ ನಮ್ಮ ಒಂದು ನಂಬಿಕೆ ಅಂಚನೆ ನಮ್ಮ ಹಿರಿಯಗಳು ಪುರುಷರ ಚೈತನ್ಯಗಳ ನೆನಪುಗಳ ಹಾಕೊಂಡು ಅಂಚನೆ ನಮ್ಮ ಹಿರಿಯರ್ನಾಗ್ಲು ಪುರುಷರವರ ಚೈತನ್ಯಗಳ ನೆನಪಿಗೋಸ್ಕರ ನಮ್ಮ ಇಲ್ಲಲ್ಲಿ ಚೈತನ್ಯಗಳಿಗೆ ಅಗೆಲೆ ಪಾಡುನೆ ಅಂದಲ್ಲ ಅತ್ತನ ಕುಲೆಕ್ಲೆ ಬಲಸುನೆ ಪನ್ಪುನ ಕಾರ್ಯಕ್ರಮನು ಪ್ರತಿ ವರ್ಷ ಮಲ್ತೊಂದು ಬೈದಿರು ಇನಿ ನಮ್ಮ ಇಲ್ಲಾಡು ಇನ್ನ ಅಜ್ಜರಿಗೆ ದೊಡ್ಡಾಗ ಅಂಚನೆ ದೊಡ್ಡಪ್ಪಾಗ್ಲ ಅಗೆಲೆ ಪಾಡಿನ ಕ್ರಮ ಜೀವಂತ ಐಕ್ ಇನಿ ಪೊರ್ತುಕಂತನಾಗ ಕೋರಿಕೆರೆಯರುಂಡು ಕೋರಿಕೆರ್ನಾಗ ಕೆಲವು ಕ್ರಮ ಉಂಡು ಕೋರಿದ ಕಾರು ದೆಕ್ಕದು ಇಲ್ಲಾಡ್ದ ಮಾತೆರ್ಲ ಅರಿಬಾರ್ದು ಪೊಜಂಕುರಿ ಪೊಜಂಕದ ಅವು ತೆನ್ಕಾಯಿ ಕಾಯಿ ಸರಿ ಬೂರೋಡು ಪನ್ಪುನಾಜಿ ನಂಬಿಕೆ ಅವು ಬೂರುಂಡ ಹಿರಿಯಕ್ಲೆಗೆ ಸಮಾಧಾನ ಉಂಡು ಲೆಕ್ಕ ಒಕ್ಕ ಕೋರಿ ತೊಲ್ಲುದು ಇಲ್ಲಾಡ್ದ ಪಂಜನಗಳು ಅಡಿಗೆ ಮಲ್ತದು ರಾತ್ರಿ ರಡ್ಡು ಇರೆಟ್ಟು ಬಲಸಿರುಂಡು ಬಲಸದು ಬುರ ಆತು ಕಡ್ಡೆ ಪಾತ್ರೆ ಬಣ್ಣದು ಕೈ ಮುಗಿದು ಅಡ್ಡ ಬೂರ್ತು ಪಿದೈ ಬರ್ಪುಣು ಬುಕ್ಕ ಬಾಕ್ಲು ಬಾಡ್ದು ಮತ್ತೆಲ್ಲ ಒಂಜಿ 4 ಗಂಟೆ ಕರೀತು ಬಾಕ್ಲು ತೆತ್ತದು ಐತೆ ಅಗೇಲನ್ನು ಇಲ್ಲಾಡ್ದ ಹಿರಿಯಾಕ್ಲು ಮನಸ್ಸು ಮಲ್ಪಡುದು ಲೆಕ್ಕ ಐತೆ ಒಟ್ಟಿಗೆ ಒಂಜಿ ಜೈನಗ್ ಬಲಸುನ ಕ್ರಮ ಉಂಡು ಅವು ದಾಯ ಮಲ್ತಿರಂದು ನಮ್ಗೆ ಸರಿ ಗೊತ್ತುಜ್ಜಿ ಹಣ ನಮ್ಮ ದುಮ್ಮದಾಗ ಮಲ್ತೊಂದಿತ್ತಿರಂದು ಇತ್ತೆಲ್ಲ ಬಲಸೊಂದಿಲ್ಲ ಈ ಜೈನ ಬಲಸೊನಿಗೆ ನುರ್ಗೆ ಸೊಪ್ಪು ಚಪ್ಪೆ ಕಜ್ಪು ಮಲ್ಪೋಡು ಅಂಚನೆ ದೋಸೆಲ್ಲ ಅಡ್ಡ ಹಿರೇ ಪಾಡ್ದು ಬಲಸುನ ಕ್ರಮ
ಕೋರಿ ಪಜಂಕೋ ಒಂದುಲ್ಲೇರು ಅಮ್ಮ ಕಜಿಪು ಕಡೆ ಒಂದುಲ್ಲೇರು ಮಿಕ್ಸಿರು ಕಡೆ ಮಿಕ್ಸಿದೆ ಆತಿಗೆ ಸಾಮಾನು ಒಂದೇ ಹಾಯ್ ಬನ್ನಿ ತೆಲಿಪ್ಪುಯಾ ಏರ್ ಬೈದು ನೀ ಬಾಲೆ ತೋಜುಚಿ ನೀ ಹನ್ವಿ ಓ ಹನ್ವಿ ಹನ್ವಿ ಬಲೆ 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 ಪೊಯ್ ಬುಚ್ಚ ಬಜ್ಜ ಹೆಂಗೆ ಕೊರ್ಲೆ ಹನ್ವಿ ಹನ್ವಿ ಅಪ್ಪಲಿ ಚಿಕಿರಿ ಕ್ಲೀನಾ ಒಂದೊಂದು ಕ್ಲೀನಾಡು ಕ್ಲೀನಾದಾನ ಇಂಚ ಬತ್ತಲು ಎನ್ನ ಪಪ್ಪ ಕುಳಿದೇರು ಅಕ್ಕ ಹಾಯ್ ಬಲ್ಲೆ ಹನ್ವಿ ಹಾಯ್ ಬಲ್ಲೆ ಹನ್ವಿ ಹಾಯ್ ಬಲ್ಲೆ ಇದು ಬಾವ ಹಾಯ್ ಹೀರೋ ನಮ್ಮ ಎಕ್ಕ ಸಾಕವಂತಲೇ ಮಂತ್ಲಿ ಮಂತ್ಲಿ ಹಾಂ ಹನ್ವಿ ಹನ್ವಿ ಏಕುಟ್ಟಪ್ಪ ಒಂದೇ ಅಪ್ಪಂಡು ಅಪ್ಪೆಲ್ಲ ಅಮ್ಮೆಲ್ಲ ಉಂಡು ಅದೆಲ್ಲ ಉಂಟಿದೆ ಗಿನ್ನಿ ಮತ್ತು ಕಾಲು ಈ ಕುಟ್ಟ ಐಕು ಅಡಿಗೆ ಅನಂತ ಅಂಚನಿತ್ತೆ ಅನ್ಪಲ್ಲ ಅಲ್ಲಿ ದಾದ ಅನ್ವಿ ಅನ್ವಿ ಹೇ ಗಾಯ್ಸ್ ಮಾತೆಲ್ಲ ಪೋಯೇರು ಬಿನ್ನೇರ್ಪುರ ತೆಂಕ್ಲನೆ ಯಾನು ಪಪ್ಪ ಅಮ್ಮ ಅಂಚ ಮಸ್ತ್ ಜನ ಇರ್ಲಿಚ್ಚಂಡು ಇನ್ನಿತ ಬ್ಲಾಗನ್ನು ನಾನು ಇಡೀಗೆ ಎಂಡ್ ಮಂತದಲ್ಲೇ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ವೆ ಅಡೆ ಮುಟ್ಟ ಬಾಯ್